네. 왜? ತಾರೆ ಊನಗೆಟ್ಟಲ್ಲ ಅವಳು ಕೊಣಗ ಮುಟ್ಟಣ್ಣಗನೆ ಓಪ ಅತ್ತ ಮಸ್ತ್ ಸಾರೆ ಕಟ್ಟದ ಏತಾದಿ ಪೊನ್ನೆ ಅಂದಾಜಿ ಏತು ತಾರೈ ದನೆ ಕಟ್ಟದನ ಐಕಿ ಲೆಕ್ಕೊನೆ ಇಕ್ಕಂದ ಅಂದ ಏತು ರೂಪಾಯಿದವರ ತಾರೈ ಉಂಡು 3000 ಉಂಡು ಅಣ್ಣ ಇದು ಬಾರಿ ದೂರ ಇರುವಂತಹ ತಾರೈ ಓ ಓಕೆ ತಿರ್ದ ಆರು ದಾಯ್ತ ಒಂದು ಗ್ರೇತಿಯರು 3000 ದಾರ ಉಂಡು ಉಳಂಬ್ರ ಏತ್ ಗೋಣಿ ಬತ ಆತದ ಆ ಗೋಣಿ ಅತ್ತು ಒಂಜಿ ಚೀಲ ಪೋಣಗ ಒಂಜಿ ಗೋಣಿ ಈಗೆಲ್ಲ ಗಟ್ಟಿ ಜನ ನಡೆದಾರ ಒಂಜಿ ದಾರ ಹೋಯ್ನ ಅಂಚಿದ ಮಗೆ ಮಾಯಾ ಮಹಾದೇವ ದೇವಸ್ಥಾನಡು ಬಾರಿ ಗೌಜಿದ ರಥೋತ್ಸವ ಕಾರ್ಯಕ್ರಮ ನಡ್ತೊಂದುಂಡು ಬಾರಿ ಬಲಿ ಉತ್ಸವ ಒಂದುಂಡು ರಥೋತ್ಸವ ಒಂದುಂಡು ಇಚ್ಚಿತ ಮಾತ ಗೌಜಿದ ಒಟ್ಟೊಟ್ಟುಗೂ ಮುಲ್ಪ ಒಂಜಿ ಗೊಬ್ಬ ಒಂದುಂಡು ಅವು ತಾರಾಯಿ ಕುಟ್ನವು ಬಾರಿ ವಿಶೇಷವಾಗಿ ಚಿತ್ನ ತಾರಾಯಿ ಕುಟ್ಟಿನ ಚಿತ್ನ ಸ್ಪರ್ಧೆ ಒಂದುಂಡು ಒಂಜತ್ತು ರಡ್ಡತ್ತು 5,000 ಜಾಸ್ತಿ ತಾರಾಯಿ ಬೈದನಿಗೆ ಮಾತೆರ್ಲ ಕುಟ್ಟೊಂದುಲ್ಲೇರಿ 2,000 ತಾರಾಯಿ ಉಂಡಿಗೆ 1,000 ತಾರಾಯಿ ಉಂಡಿಗೆ ಬಲೆ ತೂಕ ದಾದ ಮತ ಆಪುಣು ಬಾರಿ ಸೊಕುದ ತಾರಾಯಿ ಕುಟ್ಟಿನ ಚಿತ್ನ ಒಂದುಂಡು ತುಲೆ ಕುಟ್ಟೊಂದುಲ್ಲೇರಿ ತುಕ ಬಾರಿ ಗಮ್ಮತ್ತಡು ಪೋಂದುಂಡು ತುಕ ಬಾರಿ ಖುಷಿಟ್ಟು ನಿಶಾಂಡ್ರೆ ಎದುರು ಬಲೆ ತುಕ ತೊಜ್ಪಲೆ ಮಾತಾರಲ್ಲ ತುಕ ಚೂರು ಇಂಚುವಲೆ ಎಸ್ ಈತ ತಾರಾಯಿ ಕುಟ್ಟೊಂದುಲ್ಲೆ ಕುಟ್ಲೆ ಅಲ್ಪನೆ ಕುಟ್ಲೆ ಎಸ್ ಹಾಂ ಎಸ್ ಈತ ಏತ ತಾರಾಯಿ ಅಂಡಿರ್ನ ಏತು ನೆ ಕೊಂಚ ಲಡ್ಡು ಮೂಜಿ ದಿಕ್ಕಿನ ಅತಿ ಲಡ್ಡು ಮೂಜಿ ತಿಂಗ ಮೂಜಿ ಕುಟ್ಟುಜಿ ರಂಜ ಹೌದಾನೆ ಅವು ಎಡ್ಡೆ ತರ ಆಗಿರೋ ನಮ್ಮಲ ಕುಟ್ಟುಜಿ ಎಡ್ಡೆ ತರ ಎದ್ದಿರ್ತೈತೆ ನಂಗೆ ಏಲ್ನ ಕುಟ್ಟುಜಿ ಅಂಜ ಎಡ್ಡೆ ತರ ಈತ ಈ ತಾರಾಯಿಗೆ ರೇಟ್ ಏತಾವು 1,000 ರೂಪಾಯಿ 1,000 ರೂಪಾಯಿ 1,000 ಕೊಡ್ತೇನೆ 1,000 ಇಂದು ಬೇಜ ಇಲ್ಲ ಮುಲ್ಪದ ತರ ಐತೆ ಬೇರೆ ಅಣ್ಣ ಇಂದು ಬಾರಿ ದೂರ ಇರುವಂತಹ ತಾರಾಯಿ ಯಾಕಂದ್ರೆ ತಾರಾಯಿಗಿಂತ ಬಾರಿ ದೂರ ಒಬ್ಬಪ್ಪ ಇಲ್ಲಿದ ಬುದಾರ ಊರ್ದ ಒಂಜಿ ಪನ್ನುವೆ ಅವಡ ತಾಲೂಕು ಅವು ಎಂಗಲೆ ಕಾಸರೋಡು ಮುಟ್ಟ ಪೋಡು ಕಾಸರೋಡು ಪೋಪು ಮೂಲೆ ಇಕ್ಕು ಜನ ಅವಳಂದೇ ಒಂಜಿ ತಿಂಗಳು ತುಂಬಿಕೊಳತ್ತೆ ಕಣ್ಣೆಲ್ಲ ಹೊಟ್ಟೆ ಆತನೆ ದೇ ಬಂಡ ಟೈಮ್ ಆಯ್ತಾರೆ ಕಣ್ಣೆಲ್ಲ ಹೊಟ್ಟೆ ಅಂಡು ಯಾಕೆ ಚೂರು ಪ್ಯಾಚ್ ಬಾರ್ದೆ ಹಾಂ ಬಾರಿ ದೂರ ಎಂಕಲ್ದ ಬಾರಿ ವಿಟ್ಲ ಓಪ ಕಾಸರೋಡ್ ಗೋಪ ಮೂಲಿಕೆಗೆ ಗೋಪ ತಾರಾಯಿಗೆ ಇತ್ತೆ ಮೂಲು ಏರ್ ಮಾತಾಡ್ಪೇರು ಇಡೆಗೆ ಏರ್ ಮಾತಾಡ ಇದೆ ಕುಡ್ಲದಾಗ ಬರ್ಪೇರು ಕಡಪದಾಗ ಬರ್ಪೇರು ಬೂಡಿ ಜಾಲದಾಗ ಬರ್ಪೇರು ಎಡ್ತೂರ್ದಾಗ ಬರ್ಪೇರು ಅದು ಅಣ್ಣ ಬರ್ಪೇರ ತಾರಾಯಿ ಕುಟ್ರ ಅಂದೆ ಈಜಿನ ಬರ್ಪೇರಾಗ್ಲಿ ಇದೇಗಿ ಅಣ್ಣ ಐದು ಬುಕ್ಕ ಈಜಿ ಪುತ್ತೂರು ಬಂಟ್ವಾಳ ಈರೊಂದು ಏತ್ ಸಮಯ ಆಡ್ದಿಂಚಿ ಕುಟ್ಟೊಂದುಲ್ಲ ತಾರಾಯಿ ಅಂಜುವಲೆ ಏ ಸಮಯ ಆಡ್ದಿಂಚಿ ಕುಟ್ಟೊಂದುಲ್ಲ ತಾರಾಯಿ ಏ ಸಮಯ ಆಡ್ದಿಂಚಿ ಯಾನೆ ಕೆಲ ವರ್ಷ ಎಲ್ಲಿ ಹಿಡಿದು ತಾರ ಕುಟ್ರೆ ಎಲ್ಲಿ ಹಿಡ್ದೆ ಮೂಲೆನಾ ಮೂಳಿಂದ ಎನ್ನ ಕೊಕ್ಕಡ ಹಿಡ್ದು ಬತ್ತನೈತೆ ದೆಕ್ಕಂದೆ ಏತ್ ಬತ್ತ ಇದ್ದಾರೆ ಬನ್ನಗ 7 ತಾರೆ ಕೊಣತಾರೆ ಈತನ ಇಟ್ಟದಲ್ಲ ತಿಕ್ಕದನ ಒಂಜಿ ಪೋಯಿನ ಮಾತ್ರ ಬತ್ತನದಲ್ಲ ತೋಜ್ಜಿ ಆಜಿ ಉಂಡು ನಾನು ಆಜೆ ಟೆಂಚ ಒಂತೆ ಬರ್ತಂತಾನೆ ತಾರಾಯಿ ಮೂಲ ಜಾಸ್ತಿ ಕುಟ್ಟು ಜೇರತ್ತೆ ಅಂಚೆ ಕಡಿಮೆ ಕುಟ್ಟು ಪೂರೆಲ್ಲ ಗಟ್ಟಿ ತಾರಾಯಿ ಗಟ್ಟಿದ ತಾರಾಯಿ ಕೊಂಡ್ರೋಡತ್ತಿ ಈಡೆಗೆ ಮುಲ್ಪ ಬರ್ಪಣೆ ಗಟ್ಟಿದ ಇತ್ತ ಇರ್ಲಾಲ್ತಾರೇನ ಎಂಜಿನ ಈಗೆಲ್ಲ ಗಟ್ಟಿ ಜನ ನಡೆದಾರ ಒಂಜಿ ತಾರಾಯಿ ಹೋಯ್ನ ಈಗ ಅಂದಕ್ಕೆ ಏತುಂಡು ಎಂಚುಂಡು ರೇಟ್ ಎಂಚುಂಡು ರೇಟ್ ಆಗಿ 300 ರೂಪಾಯಿ ಉಂಟು 300 ರೂಪಾಯಿ ಉಂಟು ತುಲೆ ಈಜೆಲ್ಲ ತಾರಾಯಿ 300 ರೂಪಾಯಿ ಈಗ ಅತ್ತೆ ಈತೆ ತಾರಾಯಿಗೆ ಏತ್ ರೂಪಾಯಿದವರ ತಾರಾಯಿ ಉಂಡು 3000 ಉಂಡು 3000 ಛೇ ತಿರ್ದ ಆರು ದಾಯ್ತ ಒಂದು ಗ್ರೇತಿಯರು 3000 ದಾರ ಉಂಡು ಅಂದೇ ಮಾಕ್ ಸಾಂಗುಣಮ್ಮ ಅಂದ ಅಜ್ಜರೆ ಇಡಲೆ ಇದೇ ಬಲ್ಲೆ ಅಂದ್ ಯಾನೆ ದುಂಬುದ ವಿಷಯ ಪಾತಾರ ಇತ್ತದ ಹೊತ್ತು ಪಂಡ ದುಂಬು ಎಂಚ ಪಂಡ ಯಾನೆ ಮಸ್ತ್ ಸಾರಾಯಿ ಕಟ್ತೀನಿ ಏತಾದಿ ಪೊನ್ನೆ ಅಂದಾಜಿ ಏತು ತಾರಾಯಿ ದನೆ ಕಟ್ಟದನ ಐಕಿ ಲೆಕ್ಕೊನೆ ಇಕ್ಕಂದ ಅಂದ ಓ
ಓಕೆ ಇಂದು ఒక ಓಕೆನೆ ಮುಂಜೆ ಜಾಗೇಡಿ ఒక ಅಜರ ಏತ್ ಗೋಣಿ ಬತ ಆತದ ಆ ಗೋಣಿ ಅತ್ತು ಒಂಜಿ ಚೀಲ ಒಂಜಿ ಚೀಲಾಡ ಪತ ಪೋನಾಗ ಒಂಜಿ ಗೋಣಿ ಅತ್ತ ಐತೆ ಒಲ್ಪಾರ್ದು ಹಿರೇಗೆ ಬುರ ತಾರಾಯಿ ಬುರ ಹೊಲ್ತುಕೊಣ ಅಂತ ಹೊಲ್ತುಕೊಣ ಅಂತ ನೀರು ಎಬ್ಬೆ ಉಳಂಬ್ರ ಒಳಂಬ್ರ ಒಕ್ಕ ಒಂಜಿನ ಮಾಮೂಲು ಪಡ್ದು ಅದೇ ಪುದರ್ ಬರ್ಪುಜಿ ಅಂಚಿನ ತಾರೆ ಮಳೆಂಗಾಳು ಮರತ್ತೇನೆ ಮಳೆಂಗಾಳು ಬಂಡ ಪದ್ಮುಂಜ ಎಗಳು ಉಳಂಬರದ ತಾರಾಯ್ಡು ಮಳೆಂಗಾಳದ ತಾರಾಯ್ಡು ದರ್ಪದ ಅಂದ ಅಂಚಿನ ಮಗೆ ಗಟ್ಟಿ ತಾರಾಯಿ ಬಂಡ ಒಳಂಬ್ರದನೈತೆ ಅಂದ ಅತ್ತ ಬುಕ್ಕ ಕೆಲವುದಾಗ್ಲಿ ಇವರ ಪುದಾರ್ ಗೊತ್ತಾಡ ಯಾನ್ ಆಡಿದ ದಿನ ನೆಕ್ಸ್ಟ್ ದಾರ ಕುಟ್ರ ಕುಂಟ್ರೋಲ್ ಖುಷಿ ಆಗ್ಬಿಡದ ಓ ಆನಿದ ಬರ್ತದ ಖುಷಿ ಇತ್ತ ಕುಟ್ಟು ಜಾರ ಯಾನ್ ಪಿತಾಡ್ಜಿ ಪಂಡ ಕಣ್ಣು ಓಜಿಜಿ ದೇ ಓಯ್ ಕಣ್ಣು ತೋಜಿಜಿ ಕೈಗಾರು ಮೆಲ್ಲ ಇಂಚ ಅಂತ ಬರ್ಪುಣ ಬೋಪುಣ ಬಾರಿ ನಿಧಾನ ಉದಾಹರಣೆ ರಾಮಣ್ಣಗೌಡ ಒಚ್ಚ ಕಂಬಲಾಡು 1 ನಂಬರ್ ಬೆಳ್ತಂಗಡಿ ನಾನು ಬೆಳ್ತಂಗಡಿ ತಾಲೂಕು ಮಟ್ಟೋಡು ಪ್ರಶಸ್ತಿ ಪಡೆಯುತ್ತೀನಿ ಕಂಬಲಾಡು ಎರು ರಡ್ ಬರ್ತಾ ಎರು ಕಟ್ಟಿದ್ದೀನಿ ಸರಿ ಬನ್ನಿ ಇರು 10 ನಂಬರ್ 1 ಇಪ್ಪಡು ಅತ್ತೆ ಎರು ಕಟ್ಲೇಡು ಏರ್ಲ ಈಗಲ ಬೆಳಲ ಗ್ರಾಮಡು ಬರೋರು ಏರು ಕಟ್ಟಿನಿ ಯಾನು ರಡ್ ಬರ್ತಾ ಏರು ಕಟ್ಟಿನಿ ರಾಮಣ್ಣಗೌಡೆ ಒಚ್ಚ ಧನ್ಯವಾದ ದೇವಸ್ಥಾನದ ಕಮಿಟಿದಲ್ಲಿ ಕೊಡು ಅಂಗಡಿ ಮಲ್ತೇರು ಅಂಚೆ 5 ಅಂಗಡಿದ ತಾರ ಎಲ್ಲ ಕೊಟ್ಟನು ಅಗಲ್ಲೆಗ ಎಂಗಲ್ಲ 1,000 2,000 ಮೇನಿ ತಾರ ಎತ್ತು ಎಂಗೆಲ್ಲ ಒಂಜಿ 30 ರೂಪಾಯಿದ ತಾರಾಯಿ 30 ರೂಪಾಯಿದ ತಾರಾಯಿ ಒಂದು ಕುಟ್ಲದಗ ಮಲ್ಲೇಜಿ ಕುಟ್ಲದಗ ದಾಲೇಜಿ ಈರಾರು ನಿಲ್ಲಡೆ ಬಂಡ ಚಟ್ನಿ ಕಡೆದು ಗೊರ್ಪೇರಂಚಿ ಕೋಡೆದ ಬರ್ಪುಂಡು ಉಂತಲಿ ತುಕ ಒಂಜಿ ರಡ್ಡು ಮೂಜಿ పోయినా ఈర్న అంద ಒಂದು ಗೊತ್ತೇ ಪೂಜಿ ಚೇಂಜ್ ಮಾಡ್ಬಾರಿ ಎಂಚ ಎದುರು పోయిన ಗೊತ್ತಂಡು ಕುಡಂಜಿ ಪಾಡ್ಕೊಂಡು ಪಾಡ್ನ ಅರ್ನಾಳ ಪೋಪುನ ಪಾಡಿಂದು ತೊಲೆ ಮೂಲ್ತೊಲೆ ಲೆಕ್ಕಾಚಾರ ಒಂದುಂಡು ತಾರ ಐದ ಲೆಕ್ಕಾಚಾರ ಬಾರಿ ಸೋಕದ ಲೆಕ್ಕಾಚಾರ ಕೋಡೆಲ್ಲ ಮಾತಾಡ್ದಿರಿ ಸರ್ ಬಲೆ ಈರೇನೆ ಕಾತು ಅಂತಾನೆ ಬಲೆಡಿ ಲೆಕ್ಕಾಚಾರ ಎಂಚ ಅವು ಲೆಕ್ಕಾಚಾರ ಒಂದು 30 ರೂಪಾಯಿದ ತಾರಾಯಿ 30 ರೂಪಾಯಿ ತಾರಾಯಿ 30 ರೂಪಾಯಿ ತಾರಾಯಿ ಅವು ಒಂದು 40 ರೂಪಾಯಿದ 40 ರೂಪಾಯಿದನ 2,000 ಅವು ಇಜ್ಜಿ ನಮ್ಮಡೆ ಇಜ್ಜಿ ಅವು ಮತ್ತೆ ಕೊಂಡದಾತನ ಬೇತ ಏನಂತೇನೆ ಕೊಡೆ ದುಬೈನ ಏತೇತ ಉಂಟು 2,500 ತಾರಾಯಿ ಉಂಟು 2,500 ತಾರಾಯಿ ಉಂಟು ಒಂದು ತೋಜ್ಬಲೆ ಅವು ಒಟ್ಟೆ ತಾರಾಯಿ ತಿಕ್ಕಣ ತಾರಾಯಿ ದಾಯಗ ಇಂದು ಕೋಡ್ಸ್ ತೋಜ್ಬಲೆ ಏತ ತಾರ ಹಿಡಿದು ಎತ್ತೀನಿ ಮನಿದ 40 ತಾರಾಯಿ ಗುಟ್ಟಲೆ ಕಾಣ್ಕೊಡಿ ಮಾರ್ರೆ ತಿಕ್ಕಿನ ತಾರಾಯಿ ಅದೇ ತೊಲೆ ತಿಕ್ಕಿನ ತಾರಾಯಿ ಏತ ತಾರಾಯಿ ಹಿಡಿದು ತಿಕ್ಕಿನಿ ಒಂದೊಂಜಿ 4 ತಾರಾಯಿ ಒಂಜಿ 10 ತಾರಾಯಿ ತಿಕ್ಕಡು 4 ತಾರಾಯಿ 10 ತಾರಾಯಿ ತಿಕ್ಕಡತೆ ಹೀರೋ ಜಾಲದ ಚಂದ್ರತನ ಪಂಡಾರ ತುಕ ಬಲೆ ಎದುರು ಪೋಯಿ ದುಂಪಿರ ಪೋಯಿ ಬಸ್ ಮುಲ್ಲ ಬರ ಒಂಜಾತ್ ತಾರಾಯಿ ಕೊಟ್ಟನಾಗಲೇರು ತಾರಾಯ್ದ ವಿಷಯ ಬಾರಿ ಚರ್ಚೆ ಆಗ್ಬಿಡು ಎಂಚೈತೆ ದಾಯ್ತಂತ ಚರ್ಚೆ ಅಂತ ಎಂಚ ಲೆಕ್ಕಾಚಾರ ಎಂಚ ಒಂದು ಇದಕ್ಕೊಂದು ಅಂದಾಜು ಏತಿಪ್ಪು 30 ರೂಪಾಯಿ ಆತೇನಾ ಆಂಡ ಅಲ್ಲೇ ಕುಡರಿ ಕುಟ್ಟೊಂದಲ್ಲಿರು ಎಸ್
ಎಸ್ ಹಾಕ್ಲೆ ದಾಯ್ತಲ್ಲ ನಂಜ ಆವಾಡು ಆಯ್ತಲ್ಲ ಆವಾಡು ತೊಂದ್ರೆ ಅಜ್ಜಿ ದಾದಾಂಡಲ ಒಂಜಿ ಆವಾಡು ತುಕ ಬಾರಿ ಸೋಕುಡು ತಾರಾಯ ಕುಟ್ನಂಚಿತ್ನ ಸ್ಪರ್ಧೆ ರೆಡಿ ತಾಟಿ ಒಟ್ಲೆ ತಾಟಿ ಅವು ಒಟ್ಲೆ ಹಾಕ್ಲೆ ಹಂಚಿ ಒಟ್ಲೆ ಹಂಚಿ ರೆಡಿ 1 2 ರೆಡಿ ಆಯ್ಜಾ ಎಂಜಿನಂడి ఏరిపోయినాయి దాలాతి జిగత కుట్టి దాలాతి జిగత ಒಂಜಿ ರಡ್ಡು ಮೂಜು ನಾಲ್ ಐನ್ ಆಜಿ ದಾಯ್ತಂడి దాలాతి జిగత దాలాతి జಾ ಲೈಟ್ ಮಾಡು దాలాతి ತುಕ ಕೂಡ ಒಂಜಿ ಕೂಡ ರಡ್ಡು ಕೂಡ ಮೂಜಿ ಬೆಂಕ ದಿಕ್ಕಿಂಡು ಹಾಕೊಂಡು ಎಕ್ಸ್ಪರ್ಟ್ ಈರ್ನ ಬುಧರೆಂಚ ಉಮೇಶ್ ಕೋಟೆ ದಿನೇಶ್ ಕೋಟೆ ದಿನೇಶ್ ಕೋಟೆ ನೀರ್ನ ಎನ್ನ ವಿಶ್ವನಾಥ್ ಕೋಟೆ ವಿಶ್ವ ನಿಗಲ ಕೋಟೆ ನಗಲ ತಾರೆ ಹಾಕೊಂಡ ಆವಡ್ ರೆಡಿ ರೆಡಿ ಆಲೈಜೆ ಐಜೆ ಎಸ್ ತುಲೆ ಒಂದು ಗಾಡಿ ತಾರಾಯ್ಡ್ ಗಾಡಿ ರೆಡಿ ಹೆಜ್ಜೆ ತುಕ ಕುಡರ ತಾಟಿ ಅನ್ಲ ಬುಟ್ಲೆ ಮಾರ ರೆಡಿ 1 2 3 ಹೆಜ್ಜೆ ತುಕ ಅತ್ತ ಈರ್ನ ತಾರ ಈರೇ ಕುಟ್ಲೆ ಮಲ್ಲೇಜ್ ತಾಂಟು ನಿತ್ತೆ ಆಂಡತ್ತ ಉಂಡು ಪೋಂಡ ಹೆಜ್ಜೆ ಕುಡರ ಆಂಡತ್ತ ತುಕ ರೆಡಿ 1 2 3 ಆಂಡತ್ತ ಹೋಗ್ಬೋಂಡು ಏರ್ಪೋಯ್ನ ಅವು ದಾನೆ ಪೋಯ್ನೆ ಮತ್ತೆ ಬಲ ಉಂಡು ತಾರಾಯಿ ಅಂತ ಬಲ ಉಂಡು ಅತ್ತ ದಕ್ಕನಗ ಬಲ ಇರ್ತದ ದಾರ ಮಾತ ಈ ದಾರ ಇಪ್ಪುಂಡು ಅವು ಇಂಚ ಪ್ರೇಲ್ಪನಾಗ ಈ ದಾರ ಇಕ್ಕನಾಗ ಒಂದು ಇಂಚ ಇಕ್ಕನಾಗ ಅವು ಬೆದ್ಲಿಗೆಲ್ಲ ಒಂದು ಬಂಜಿಂದು ಒಲ್ಪೇರು ಅವು ಓಡಿ ಇಕ್ಕುಣದು ಗೊತ್ತಾಗ್ಬಿಚ್ಚಿ ಬಂಜಿಗೆ ನೇತಿಟ್ಟು ದಾರ ಎಲ್ಲ ಬಂಜಿಗೆ ಹಾಕರ ಬಂಜಿಗೆ ಐಪೋಯಿ ಎಂದೆ ಲೆಕ್ಕ ಬಂಜಿಗೊಂಜಿ ಆ ಕಡೆ ಈರ್ನ ಏತಾಂಡಿತ್ತೆ ಎನ್ನೆಲ್ಲ ಒಂಜಿ ಚಿಲ್ಲರ ಒಂಜಿ ನಾಲ್ ಬಸಲ ಹಚ್ಚಿ ಪೋಡ್ರ ಏತೇಟ್ ಒಂಜಿ ರಡ್ಡೇಟ್ ನಾಲ್ ಏತು ಒಟ್ಟು 25 ಬತ್ತಡ ಒಂಜಿ 10 ಬತ್ತಿಪ್ಪು ರಡ್ಡು ದಾರ ಇಡು ಬಸಲೆ ಹಚ್ಚಿಪುಗೇನಾ ಬಸಲ ಹಚ್ಚಿ ಗ್ಯಾರಂಟಿಯಾ ಕುಡುಬದಲ ಎಸ್ ತುಕ ಈ ತಾರಾಯ ಕುಟ್ನದ ಬಗ್ಗೆ ಮುಲ್ತ ದೇವಸ್ಥಾನದ ಪ್ರಮುಖರು ದಾದ ಪನ್ಪೇರು ತುಕ ದಯಮಂಡ ದೇವಸ್ಥಾನದ ಪ್ರಮುಖರೆಲ್ಲ ಬಾತಿರುಡು ಯಾಕಂದ್ರೆ ದುಂಬುದ ಒಂಜಿ ಪ್ರತೀತಿ ಉಂಡಿಗೆ ಈ ದೇವಸ್ಥಾನಕ್ಕೆ ಬಾಕಿಲಿ ಜಂಡು ಅತ್ತಂದಾಂಡ ಪದ್ದೆ ಬೊಕ್ಕ ಬಂಗಾರಪುರ ಇಪ್ಪುನಂಚಿತ್ನ ಸಂದರ್ಭಡು ಕಾವಲ್ದ ಲೆಕ್ಕ ಜನ ಬೋಡಿತ್ತು ಅಂಚದ್ದು ಇಂಚಿತ್ತೊಂದು ತಾರಾಯ ಕುಟ್ಟದು ಬೊಲ್ಪು ಮುಟ್ಟ ತಾರಾಯ ಕುಟ್ಟೊಂದು ಇತ್ತೀರ ಅಂಚ ಕಲ್ವೇರ್ ನಕ್ಕಲ್ನ ಕಾಟ ಇಜ್ಜಾಂಡಂದು ಮನ್ಮಣವು ಅಂಚಿತ್ತ ಪೂರ ಉಂಡ ದಾದ ಅಂದಕ್ಕೆ ಒಂಜಿ ತಾರಾಯ ಕುಟ್ಟುನಿಂತ ಗಮ್ಮತ್ತು ತುಯ್ಯಾರು ತಾರಾಯ ಕುಟ್ನಕಲ್ನ ಪಾತೆರನ್ನು ಕೇಂಡರು ಮುಲ್ಪದ ಪ್ರಮುಖರುಲ್ಲೇರು ಮುಲ್ತ ಪ್ರಮುಖರ ಅಂಚಿತ್ನ ಪದ್ಮಗೌಡರುಲ್ಲೇರು ಸರ್ ಈ ತಾರಾಯ ಕುಟ್ಟುನ ಬಾರಿ ಜನ ಒಟ್ಟ ಅಲ್ಪ ಒಂಜಿ ಕಡೆ ಬಲಿಯ ಒಂಜಿ ಕಡೆ ರಥೋತ್ಸವಾಗ ಸಾವಿರಾರು ಜನ ಕಾತೊಂದುಲ್ಲೇರು ಮುಲ್ಪಲ 100 200 300 500 ಜನ ಉಳ್ಳೇರು ಮಾತೆಲ್ಲ ತಾರಾಯ ಕುಟ್ನೆಟ್ಟುಳ್ಳೇರು ದಾದ ಒಂದು ಮುಲ್ತ ಪ್ರತೀತಿ ಒಂದು ಈ ಕ್ಷೇತ್ರದ ಪರಂಪರೆ ತುಂಡ ಅತೆ ಈ ತಾರಾಯ ಕುಟ್ಟುನ ಇತಿಹಾಸ ಉಂಡು ಒಂದು ಈ ಜಾತ್ರೆದ ಒಂಜಿ ಅಂಗ ಒಂದು ಕ್ರೀಡೆ ಅನ್ಪನೊಲಿ ಅಥವಾ ಮನೋರಂಜನೆ ಅನ್ಪನೊಲಿ ಈ ಒಂಜಿ ಜಾತ್ರೆದ ಪರಂಪರೆ ಒಂದು ಈ ಕ್ರೀಡೆ ಎಲ್ಲ ಸೇರುಂಡು ಈ ಕ್ರೀಡೆಗೆ ಭಾರಿ ಬೇತೆ ಊರುಡ್ದು ಜನ ಬರ್ಪೇರು ಬೊಕ್ಕ ಐಟ್ಲ ಬಾರಿ ಎಕ್ಸ್ಪರ್ಟ್ ನಕಲ್ ಮಾತ ಬರ್ಪೇರು ಬೇತೆ ಊರುಡ್ದು ಕುಟ್ಟುನ ಒಂಜಿ ತಳಿತ ತಾರಾಯಿ ಕಲೆಕ್ಟ್ ಮಲ್ತದು ಐನ್ ಪತ್ತೊಂದು ಬತ್ತದು ಕುಟ್ಟುನ ಒಂಜಿ ಪ್ರತೀತಿ ಒಂದು ಪರಂಪರೆ ಭಾರಿ ವರ್ಷ ಹಿಡ್ದು ನಡತೊಂದುಂಡು ಈ ಒಂದು ಜಾತ್ರೆದ ಅಂಗವಾದ ಒಂದು ನಡತೊಂದು ಕೆಲವು ತಾರಾಯಿಗೆ 2,000 ರೇಟ್ ಉಂಡಿಗೆ
2,000 ಉಂಡು ಬನೊಂದುಲ್ಲೇರು ಎಂಕ್ಲೆಗೆ ಐತ ಅನುಭವ ಇಜ್ಜಿ 2,000 ಬೇತೆ ಬೇತೆ ಊರು ಬಾರಿ ದೂರ ಮಾತಾಪೋದು 11 ಬರ್ಪೇರು ಬಂಡ ಅವು ಒಲ್ತು 11 ಬರ್ಪೇರು ಒಂದು ಮನ್ಪನ ಬಾರಿ ಗುಪ್ತವಾದಿಪ್ಪುಂಡು ಪನ್ಪುಜೇರು ಇರ್ಲ ತಾರಾಯ ಕುಟ್ಟುವಾರ ಅಂದತೆ ತಾರೆ ಕುಶಲಡೆಗೆಲ್ಲ ವರ್ಷೋಡು ರಂಜನೆ ಕಮಿಟಿದಾಗೆಲ್ಲ ಮಾತಾಡಿ ಸೇರಿದ ಒಂಜಿ ಫಸ್ಟ್ ಗೊಂಜಿ ಕುಟ್ನೋ ಅಭ್ಯಾಸ ದುಂಬುಡಿದಿಂಚೆ ಇತ್ತೆಂಡು ಅಂಚ ಐನು ಇತ್ತೆಲ್ಲ ಮುಂದುವರೆಸ ಒಂದು ಬರೋದಿಲ್ಲ ಬಹುಶಃ ಒಂದು ಹಿರಿಯಾಕಲ್ ಮಾತ್ರ ಒಂಜಿ ಇಪ್ಪಡು ದುಂಬು ಬಾರಿ ಮಾಡು ಒಂದು ಮಾತ ದೇವಸ್ಥಾನ ಒಂಜಿ ಈತ ಗಟ್ಟಿಮುಟ್ಟು ಮಾತ ಇಜ್ಜಾಣ ಈಗ ಬಾಗಿಲೇ ಸರಿ ಜನ ಒಂಜಿ ಪರಿಸ್ಥಿತಿ ಇಪ್ಪನಾಗ ಈ ಕೆಲವು ದೇವಸ್ಥಾನ ಇಸ್ಪಿಟ ಗೊಬ್ಬನ ಒಂದು ರೌಂಡ್ಗೆ ದಯವಂಡ ಬೋಲ್ಪಾನೆಟ ಇಸ್ಪಿಟ ಗೊಬ್ಬವನ ದಯವಂಡ ಅವು ಸೇಫ್ಟಿ ಅಲ್ಲಿ ಬಂಗಾರ ಪದ್ದಾಯಿ ಅವು ಮಾತಾ ಇಪ್ಪುಣತೆ ಆ ದೃಷ್ಟಿ ಬಹುಶಃ ಮೂಲು ಮಾಯಡಂಚ ಶುರು ಮಾಡ್ತಿರ ದಾನ್ನ ಎಂಕ್ಲಿಗೆ ತೆರಿಯಂದು ಅಂಡಲ ಒಂಜಿ ಪರಂಪರೆ ಬಾರಿ ಕುಶಾಲು ಜವಣಿಯರು ಪ್ರಾಯದಕ್ಲು ಮಾತೆಲ್ಲ ಸೇರಿದು ತಾರಾಯಿ ಕುಟ್ಟನು ಬಹುಶಃ ಕೆಲವೊಂದು ಪೇರು ಹಣ್ಣುಕಾಯಿ ಆಯ್ಲೆಕ್ಕನೆ ಆಪುಣು ಮೂರು ನಿರಂತರವಾದ ಸುಮಾರು ಬನ್ಲೆಕ್ಕನೆ ಒಂಜಿ 5,000 ಮಿತ್ತು ತಾರಾಯಿ ಹಣ್ಣುಕಾಯ್ದೆಲ್ಲ ರೂಪಡು ದೇವರಿಗೆ ಮಹಾದೇವಾಗ ಸಂದಾಯ್ತಾ ಒಂದುಂಡು ಅಂಡ ಜನಕ್ಲ ಒಂಜಿ ಒಗ್ಗಟ್ಟಲ ಓವ ಉರ್ದಕ್ಲು ಬತ್ತು ಸಂತೋಷ ಈ ಜಾತ್ರೆ ಇನ್ನೊಂಜಿ ಸಂತೋಷ ಪಡೆಪುನೊಂಜಿ ವಿಷಯ ನಿಜವಾದಂಡ ಬಾರಿ ಖುಷಿ ಯುವ ಜನಾಂಗದಕ್ಕೆಲ್ಲ ಒಳ್ಳೆರು ಪ್ರಾಯದಕ್ಕೆಲ್ಲ ಒಳ್ಳೆರು ಅನುಭವಿಲು ಒಳ್ಳೆರು ಅಕ್ಲೆ ಎಂಚಿನ ಟ್ರಿಕ್ಸ್ ಉಂಡು ಗೊತ್ತಿಜ್ಜಿ ಅಂಚ ಪೂರ ತಾರಾಯಿ ಗೋಣಿ ತಾರಾಯಿ ಪತ ಒಬ್ಬನಕ್ಲ ಒಳ್ಳೆರು ಒಂದೊಂಜಿ ಎಡ್ಡೆ ಒಂಜಿ ಮನೋರಂಜನೆ ಉಂಡಲ್ಲಿ ಏನು ತಾರೆ ಕಟ್ಟಣಿ ಕೈಯಲ್ಲಿ ಒಂಡ ಇಂಚ ಪೆಟ್ಟಿಡ ಅವು ಕೈ ಬೆಂದಾಪ್ನು ಒಂದು ದುಡ್ಡದ ಪ್ರಶ್ನೆಗಿಂದ ಹತ್ತು ಆಂಡ ಒಂದೊಂಜಿ ಮನೋರಂಜನೆ ಗಮ್ಮತ್ ಮುಲ್ಪ ಕುಂದುಪುರ ಕೈದಾಂಡು ಮಲ್ಲ ಮಾರಿ ಪೂಜೆ ಉಂಟು ಹಿಡಿದು ಮುಜ್ಜಿಂದ ಕೋರ್ದಟ್ಟ ಉಂಟು ಇದು ಕಟ್ಟೊಂದು ಇದು ಉಂಟತ್ತು ಅಂದ ದುಂಬುಡ್ದ ಅವನಿತ್ತ ಅಂಚ ಹಿಂದಕ್ಕೆ ಒಂಜಿ ಜಾನಪದದ ಹಿನ್ನೆಲೆ ಉಂಡು ಬಣ್ಣವಳಿ ನಮ್ಮ ದಾವಣ್ಣ ಕೃಷಿಕೆರೆ ಪೂರ ಇಪ್ಪುಣತ್ತ ದೇವಸ್ಥಾನದ ಹಿನ್ನೆಲೆ ಮಾತ ಬುಳೆಕ್ಲು ಹೊಸ ಬಿಲೆನು ಮತ್ತು ಸಮರ್ಪಣೆ ಮಲ್ಪೇರೆ ಅವೇ ರೀತಿ ಒಂಜಿ ಸೇವೆ ತಲೆಕ್ಕದು ಜಾನಪದ ಕೃಷಿಗೂ ಪುರೋಗತಿ ಇಪ್ಪ ಕಾರಣ ಒಂಜಿ ಎಡ್ಡೆ ಸಂಪ್ರದಾಯ ಬಣ್ಣದ ಒಂಜಿ ಜಾನಪದದ ವಿಷಯದ ಹಿನ್ನೆಲೆ ಬಣ್ಣವಳಿ ಆತೆ ಅಡದಾಸಿದಂಕ ಬಣ್ಣ ಗೊತ್ತಿಜಿ ಮಾಯ ದೇವಸ್ಥಾನದ ತಾರಾಯ ಕುಟ್ನ ಚಿತ್ನ ಗೌಜಿಂತಿಯರು ತಾರಾಯ ಕುಟ್ನೆತ ಐತಿಹ್ಯನ ತುಯರು ತಾರಾಯದ ಒಟ್ಟಗು ಮುಲು ಬಚ್ಚಂಗಾಯದ ಏಲಾಮ್ಲ ಉಂಡುಗೆ ಅವಲ ಒಂಜಿ ಮುಲ್ತ ಐತಿಹ್ಯಗೆ ತಾರಾಯ ಕುಟ್ಟದು ಒಂಜಿ ರಡ್ಡ ತಾರಾಯ ಐನೆಡ್ದು 10,000 ತಾರಾಯಿನ 11 ಪೋಪು ನಂಚಿತ್ನಕಲ್ಲ ಉಳ್ಳೇರು ಮಾತಾರಲ್ಲ ರಡ್ಮೂಜಿ ತಾರಾಯಿಡು 100 ತಾರಾಯಿ ಪತೋಪ್ನಕ್ಲೇರು 10 ತಾರಾಯಿ ಪತೋಪ್ನಕ್ಲೇರು 20 ತಾರಾಯಿ ಪತೋಪ್ನಕ್ಲೇರು ಒಂಜಿ ಅಜ್ಜರ್ ಬಂಡೇರು ಯಾನೊಂದು ಚೀಲಾಡ್ ತಾರಾಯಿ 11 ಬೋದು 11 ಬತ್ತದು ಗೋನಿಡ್ ತಾರಾಯಿ 11 ಪೋಪೆ ಅಂದು ಅಂಚ ಮಾತಾರಲ್ಲ ಅಂಚಿತ್ತನೆ ಲೆಕ್ಕಾಚಾರ ಬರ್ಪೇರು ಕೆಲವರಿನ ಲೆಕ್ಕಾಚಾರ ಉಲ್ಟಾ ಆಪುಂಡು ಕೆಲವರಿನ ಲೆಕ್ಕಾಚಾರ ಸರಿ ಆಪುಂಡು ಒಂದು ಮುಲ್ತ ಒಂಜಿ ಪ್ರತೀತಿ ಮುಲ್ತ ಒಂಜಿ ಗಮ್ಮತ್ ಮಾಯಾ ಮಹಾದೇವ ದೇವಸ್ಥಾನಡು ಆ ರಥೋತ್ಸವದ ಒಟ್ಟೊಟ್ಟುಗು ಒಂದೊಂಜಿ ಗಮ್ಮತ್ತು ಬಾರಿ ಸೋಕುಡ ಒಂದುಂಡು ನಿಶಾನ್ ಜಾರಪ್ಪ ಪೂಜಾರಲೆನೊಟ್ಟುಗು ದಾಮೋದರ್ ತೊಂಡೊಲೆ ಸುದ್ದಿ ನ್ಯೂಸ್ ಮಾಯಾ. ಚೇತನಾಸ್ ಬ್ಯೂಟಿ ಲಾಂಜ್ ನಿಮ್ಮೊಳಗಿನ ಸೌಂದರ್ಯದ ಅನಾವರಣದ ತಾಣ. ಆಸ್ಥೆಟಿಕ್ ಸ್ಪಾ, ಮೇಕಪ್, ಹೇರ್ ಸ್ಟೈಲಿಂಗ್, ಸಲೂನ್ ಹೀಗೆ ಎಲ್ಲ ಸೌಂದರ್ಯವರ್ಧಕ ಸೇವೆಗಳು ಒಂದೇ ಸೂರಿನಡಿ. ಚೇತನಾಸ್ ಎಜುಕೇಶನಲ್ ಫೌಂಡೇಶನ್ ಮೂಲಕ ವೈವಿಧ್ಯಮಯ ಬ್ಯೂಟಿ ಕೋರ್ಸ್ಗಳು. ಮೇಕಪ್ ಆರ್ಟಿಸ್ಟ್ ಆಗಬೇಕೆಂಬ ಕನಸಿರುವವರಿಗೆ ಅತ್ಯುತ್ತಮ ಅವಕಾಶ. 2 ದಿನಗಳಿಂದ ಆರಂಭಿಸಿ 6 ತಿಂಗಳವರೆಗಿನ ವೈವಿಧ್ಯಮಯ ಬ್ಯೂಟಿ ಮೇಕಪ್ ಕೋರ್ಸ್ಗಳು. ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಸೌಂದರ್ಯವರ್ಧಕ ತರಬೇತಿ ಪಡೆದಿರುವ ಚೇತನಾ ಎಸ್ ಅವರಿಂದ ನುರಿತ ತರಬೇತಿ. ಈ ಅದ್ಭುತ ಅವಕಾಶವನ್ನ ಸದುಪಯೋಗಪಡಿಸಿಕೊಳ್ಳಿ. ಚೇತನಾಸ್ ಬ್ಯೂಟಿ ಲಾಂಜ್ 3ನೇ ಮಹಡಿ, ಕಂಕನಾಡಿ ಗೇಟ್ ಬಿಲ್ಡಿಂಗ್, ಕಂಕನಾಡಿ ಬೈಪಾಸ್ ರಸ್ತೆ, ಮಂಗಳೂರು 575002. ಮೊಬೈಲ್ ಸಂಖ್ಯೆ 9845292411, 9108583714, 8904173914. ಇಮೇಲ್ chetanabeautystudio@gmail.com. ವೆಬ್ www.cblaunch.com.
Dr. M.V. Shetty Institutions, Mangaluru. Empowering dreams and achieving greatness since 1985. Dr. M.V. Shetty College prides itself in its history of 38 years. It undertook path-breaking initiatives in Indian higher education with the introduction of innovative and modern curricula, insistence on academic discipline, imparting of holistic education, and adoption of global higher education practices with the support of creative and dedicated staff. First private college in Karnataka offering diverse healthcare programs, offers you multiple of courses. Dr. M.V. Shetty Institutions is a nurturing ground for an individual's holistic development to make effective contribution to the society in a dynamic environment. Dr. M.V. Shetty Institutions, Kavur Road, Vidyanagar, Mangaluru, Karnataka, 575013. Contact 0824 248 1048, 0824 248 1096. Website www.mvshettycolleges.edu.in.